ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್ ಕಾರ್ತಿಸ್ ವ್ಲಾಗ್ಸ್ ಎನ್ನ ಚಾನೆಲ್ದ ಪುದರ್ ಅವೇ ನೆನಪದಿಲ್ಲ ಓಕೆ ಇನಿ ಮಂಗಳವಾರ ನಾಗರ ಪಂಚಮಿದ ಬರ್ಬದಾನಿ ಫಸ್ಟ್ ಮಾತಿರಿಗ್ಲ ಕಾಣೆ ಲಕ್ಕದು ದಾದ ಬೇಲೆ ಬಂದ್ ಫೇರು ಪಂಡ ಉಂದುವೆ ದೇವಸ್ಥಾನಕ್ಕೆ ಪುಪ್ಪನ ಬೇಲೆ ಯೂಶಲಿ ಬಯ್ಯಕ್ ಪೋಪ ಬಟ್ ಇನಿ ಬೇಗನೆ ಕಾಣೆ ಪಿದಾರ್ಥ ನಾಯ್ತು ಲೆಂಚ ಜೈದು ನಂದು ತನಿಷ್ ವೀಡಿಯೋ ಮಲ್ತಿದ್ದೀನಿ ಡಾಗ್ಸ್ ತೋಜನು ಬರೀತೆ ಅಂದ್ರೆ ಆಯ್ತಲ್ಲ ವಿಡಿಯೋ ತೈತೆ ಸೊ ಇತ್ತೆ ಫಸ್ಟ್ ಬೈದಿನಿ ಕದ್ರಿ ದೇವಸ್ಥಾನಕ್ಕೆ ಕೈತಲ್ದ ದೇವರಿನ ಗುಡರೆ ಆಪನೆ ಸೊ ಫಸ್ಟ್ ಕೈತಲುಪುನ ದೇವರ ನಡೆ ಒಂಜಿ ಪೋದು ಆರ್ನ ಆಶೀರ್ವಾದ ದೇತೊಂದು ನೆಕ್ಸ್ಟ್ ಪಿರ ಒಂಜಿ ದೇವಸ್ಥಾನಕ್ಕೆ ಪೋಯಿರೈತನು ಓ ದೇವಸ್ಥಾನಕ್ಕೆ ಪನ್ಲೆ ನಾಗರ ಪಂಚಮಿ ಬತ್ತಿ ಕೂಡ್ಲೆ ನಮಕ್ ಕುಡ್ಲದಕ್ಕಲೆ ಫಸ್ಟ್ ನೆನಪಾಪನ ದೇವಸ್ಥಾನ ಪಂಡ ಕುಡುಪು ದೇವಸ್ಥಾನಕ್ಕೆ ಪೋಯರೈತನು ಸೊ ಮುಲ್ಪ ಒಂಜಿ ಬತ್ತದು ಮೆರೆಗೊಂಜಿ ಅಡ್ಡ ಬೂರ್ದು ಮೆರೆಗೊಂಜಿ ಕೈ ಮುಗಿದು ಮೇಲೆ ಒಂಜಿ ಆಶೀರ್ವಾದ ದೇತೊಂದು ಏನ ಮಂಜುನಾಥೇಶ್ವರನ ಆಶೀರ್ವಾದದನ್ನು ನೆಕ್ಸ್ಟ್ ಎಂಕುಲು ಅಡೆಗೆ ಪೋಯ ಸೊ ಇತ್ತೆ ವೆರಿ ವೆರಿ ಇಂಪಾರ್ಟೆಂಟ್ ವಿಷಯ ದಾದ ಅನ್ಪಂಡ ಲಾಸ್ಟ್ ವಿಡಿಯೋ ವಾಸ್ ಮೈ ಕಾಮಿಡಿ ವಿಡಿಯೋ ನಿಕುಲ್ ತೂದಿತ್ತು ಜಾಡ ಪ್ಲೀಸ್ ಗೋ ಅಂಡ್ ಚೆಕ್ ಅಂಡ್ ಆ ವಿಡಿಯೋನ ತೂದು ಬಿಡ್ಲೆ ತೂಯ್ ಬೊಕ್ಕ ಮಾತೆ ರೆಗ್ಯುಲರ್ ಶೇರ್ ಮಾಡ್ತು ಬಿಡ್ಲೆ ಏಪಲ ಶೇರ್ ಮಲ್ಪುಲೆ ಅಂತ ಪನ್ಪೆ ಅಂದ ನಿಕುಲು ಕೋಪ ಮಲ್ತೊನೊಚ್ಚಿ ಬೇಜಾರ್ ಮಲ್ತೊನೊಚ್ಚಿ ಇರಿಟೇಟ್ ಮಲ್ತೊನೊಚ್ಚಿ ಆ ಪೂರ ದಾಲ ಮಲ್ಪಂದೆ ಜಸ್ಟ್ ಒಂದೇನು ಮಾತ್ರ ಮಲ್ಪೊನ್ಲೆ ಪ್ರೀತಿ ಮಾತ್ರ ಮಲ್ಪುಲೆ ಪ್ರೀತಿಡು ಎನ್ನ ವಿಡಿಯೋನು ನಿಕುಲ್ ಮಾತ್ರ ತೂವಂದೆ ಮಾತ್ರ ರೆಗ್ಯುಲರ್ ಪ್ಲೀಸ್ ಮರಪಂದೆ ಶೇರ್ ಮಲ್ಪುಲೆ ನಿಕುಲ್ ಶೇರ್ ಮಲ್ತನೇ ಜಾಸ್ತಿ ಜನ ತೂಂಡನೆ ಎಂಕಲ ಒಂಜಿ ಇಂಟ್ರೆಸ್ಟ್ ಬರ್ಪುಂಡು ಸೊ ಡೋಂಟ್ ಫರ್ಗೆಟ್ ಟು ಶೇರ್ ಓಕೆನಾ ಸೊ ಇತ್ತೆ ಕದ್ರಿ ದೇವಸ್ಥಾನಕ್ಕೆ ಬತ್ತದು ಕೈ ಮುಗಿದು ಅಟಬಹುದು ತೀರ್ಥದೆತ್ತೊಂದು ಪ್ರಸಾದದೆತ್ತೊಂದು ಪೂರದೆತ್ತೊಂದು ನೆಕ್ಸ್ಟ್ ಎಂಕುಲ್ ವಿಸಿಟ್ ಮಲ್ತೀನಿ ಕುಡುಪುಗು ನನ್ನ ಇತ್ತ ನೆಕ್ಸ್ಟ್ ಸೀದಾ ಮುಲ್ತಾದ ಕುಡುಪು ಟ್ರಾಫಿಕ್ ಉಂಡು ತುಲೆ ಓಲಾ ಉಂತಾದ ಕಾರುನು ಅಂಡ್ ಮುಲ್ಪಡ್ದು ನಡಪರೆ ಉಂಡು 5 ನಿಮಿಷದ ಆಯ್ಪಂಡ ಜಾಗ ಇಜ್ಜಿ ಫುಲ್ ರಶ್ ಉಂಡು ಮತ್ತೆ ಕುಡುಪು ದೇವಸ್ಥಾನಕ್ಕೆ ಹೋಗಿಲ್ಲ ಆ ಕಾರ್ ಉಂತಾರೆ ಒಂಚು ಜಾಗ ಸದ್ಯ ಎಸ್ ನನ್ನಲ್ಲ 5 ಮಿನಿಟ್ಸ್ ನಡಪರೆ ಉಂಡತ್ತೆ ಮೂಲ್ಬಲೆ 6 ಮಿನಿಟ್ಸ್ ನಡಪರೆ ಉಂಡಿಗೆ ಫುಲ್ಲು ಇನಿ ನಾಗರ ಪಂಚಮಿಯ ಪ್ರಯುಕ್ತ ಮಾತ್ರ ಜನ ದೇವಸ್ಥಾನಕ್ಕೆ ಹೋಗ್ತಾರೆ ಅಂಚ ಏತ ದೂರ ಹಿಡ್ದು ಕಾರ್ ಉಂಟಾದಿ ಅಂಚ 5 ನಿಮಿಷ ನಡತೊಂದು ಕೊಡು ದೇವಸ್ಥಾನ ಫೈನಲ್ ಏನ ಹಸ್ಬೆಂಡ್ ಒಂಚು ಜಾಗ ತಿಕ್ಕೊಂಡು ಕಾರ್ ಉಂಟ ಕಾರು ನುಂಜಂತಾರೆ ಎಡ್ಡೆ ಜಾಗನೆ ತಿಕ್ಕಣೆ ಅವೇನು ಉಂತಾದೆ ಇಂಕುಲು 3 ಜನಲ್ಲ ನಡತೊಂದು ಬತ್ತ ಒಂಜಿ 3 to 4 ಮಿನಿಟ್ಸ್ ನಡಪುನಾತಿ ಇತ್ತಂಡು ನಡತೊಂದು ಬತ್ತ ಟೆನ್ಷನ ಬತ್ತ ದೇವಸ್ಥಾನಕ್ಕೆ ಸೇರಿಯ ಬಟ್ ಐ ಥಾಟ್ ಒಂಚೂರು ಡೇಂಜರಸ್ ಅಂತ ಫೀಲ್ ಆಂಡು ದಾಯಿ ಗೊತ್ತುಂಡೆ ನಿಕಲೆ ಗೊತ್ತು ನಲ್ತ ರೋಡ್ ಅಂತೆ ಸಪೂರನೇ ಉಂಡು ಆತದಲ್ಲ ಆಗಿಲ್ಲ ಇಜ್ಜಿ ಬೊಕ ಸೈಡ್ ರೆಡಿ ಬರ್ಸ ಬತ್ತದ ಕೆಸರ್ಲ ಉಂಡು ಕಾರ್ಲ ಕೆಲವರ ತಾರಂಡಲ್ಲ ತಾರು ಅಂಗಿಲ್ಲ ಕುರೆ ಬೊಕ ಈ ಬಸ್ ಲಾರಿ ದಕ್ಕುಲು ಆಯ್ನಾಥ್ ಸೈಡಿಗೆ ಕನ್ನಪಿರ ಅಕಲೆಗೆ ಎಂಚನ ಒಂಜಿ ಪೋದ್ ಮುಟ್ಟುಂಡ ಆಂಡು ಆ ಟ್ರಾಫಿಕ್ ಹಿಡ್ದು ಎಸ್ಕೇಪ್ ಆಂಡ ಆಂಡು ಬಟ್ ಈ ನಡತೊಂದು ಪೋಪುನಕುಲ್ ತೋಜು ಜೆರ ಬೊಕ ಒಂಚೂರು ಜಾಸ್ತಿ ಸೈಡ್ ಪೋಣ ಗುಂಡಿಗ್ಲ ಬೂರು ಆ ಪೂರ ಪೋಡಿಗೆ ಸೊ ಎಂಚನ ಬತ್ತು ಮುಟ್ಯ ಅಂಡ್ ನಾಗರ ಪಂಚಮಿ ದಾನೆ ಕುಡುಪು ದೇವಸ್ಥಾನಕ್ಕೆ ಬರ್ಪು ನಕಲೆಗೆ ಅಥವಾ ಬತ್ತಿ ನಕಲೆ ಗೊತ್ತು ಪುಣ ಮೂಲ್ ಏತ್ ರಶ್ ಪುಣಂದು ಏತ್ ಜನಕ್ಕೆ ಏತ್ ನಂಬಿಕೆ ಐತೆ ದೇವರ ನಮಿತ್ತು ರಶ್ ಇತ್ತಂಡಲ್ಲ ದೇವನ ದರ್ಶನ ಒಂಜಿ ಬಾರಿ ಪೊಲ್ಲುಡೆ ಆಂಡ್ ಬೊಕ್ಕ ಒಂದು ಕ್ಯೂಟ್ ಆದ ಪಂಡ ನಿಕಲೆ ಗೊತ್ತು ಪೂ ಬಟ್ ಸ್ಟೀಲ್ ಪನೊಂದುಲೆ ಎಂದು ವನಸಿಗೆ ಮಾತಿರ್ಲ ಕ್ಯೂಟ್ ಉಂತೊಂದು ಕಾತೊಂದುಲ್ಲೆರು ಇತ್ತೆ ಎಂಕುಲ್ ಸೀದಾ ಇಲ್ಲದೆ ಆಯ್ಪಂಡ ದೇವಸ್ಥಾನಗೂ ಪೋಯಿ ಬೊಕ್ಕ ಎಂಕುಲ್ ಸೀದಾ ಎಂಕಲ ಕಾರಣ ಫಸ್ಟ್ ಎಂಕುಲ್ ಎಂಕಲ ಇಲ್ಲಡೆ ದಿ ಒಳಗೆ ಅಪ್ಪಗ ಮಾತ್ರ ಎಂಕುಲ್ ದೇವಸ್ಥಾನಕ್ಕೆ ಪೋಯಿ ನಂಚಿನ ಪೂರ್ಣ ಫಲ ತಿಕ್ಕುನು
ಬಳಿಕ ಊಟ ಮಾಡಿದ ತಟ್ಟೆಯನ್ನು ಎಲ್ಲೆಲ್ಲಿ ಬಿಸಾಡಬೇಡಿ. ಅಲ್ಲೇ ನಾವು ಸ್ವಚ್ಛ ಮಂಗಳೂರಿನ ಒಂದು ಲಾಗಿನ್ ನಿಲ್ಲಿಸಿದ್ದೇವೆ. ಅದರೊಳಗೆ ನೀವು ನಮಸ್ಕಾರ ಮಾತಿರಗ್ಲೆ ಇತ್ತೆ ತಾನು ದೇವಸ್ಥಾನ ಬರ್ತೀನಿ. ಟೈಮ್ ಆತನ ಒಂಜಿ 12:30 ಆತನ ಟೈಮ್ ಆವೆ. ಸೊ ಇತ್ತೆ ದಾದಪ್ಪಣ್ಣ ನಿಕಲಿಗೆ ವಿಶ್ ಮಾಡ್ಕೊಡು, ನಿಕಲಿಗೆ ಮಾತಿರಗ್ಲ ನಾಗರ ಪಂಚಮಿ ಪರ್ಬದ ಶುಭಾಶಯ ಇನ್ನು ವಿಶ್ ತಿಕ್ಕನಾಗ ಲೇಟ್ ಆದಪ್ಪು, ನೆಕ್ಸ್ಟ್ ಡೇ ಆದಪ್ಪು. ಸಾರಿ ಇನಿ ಮಲ್ತಿನ ಬ್ಲಾಗ್ ಅತ್ತೆ. ಸೊ ಇತ್ತೆ ಒಂದು ಡ್ರೆಸ್ ತುಲೆ ವಾಶ್ ಪಾಡೋಡು ಕೆಸರ್ಲ ಆತನ ತೂಜುಂಡೆ ಊಲಾತನ ಅಲ್ಲಿ ಮುಲ್ಪುರ ಅವ್ರು ರೋಡ್ ನಡತನ್ ಪೋಯಿನತೆ ಫುಲ್ ಕೆಸರ್ ಕೆಸರ್ ಕೆಸರ್. ಸೊ ಇಜನೆಲ್ಲ ಆ್ಯಂಡ್ ವಾಶ್ ಪಾಡ್ವೆ ದಾಯ್ಪಂಡೆ ಸ್ಪೆಷಲಿ ದೇವಸ್ಥಾನಕ್ಕೆ ಪುನಗೆ ಇಂಕುಲ್ ವಾಶ್ ಡ್ರೆಸ್ಸೇ ಪಾಡೋಡು ಹಾಕೊಂಡು ಕೆಲವೇರು 5-10 minutes ಪಾಡ್ದಿನ ಖಾಲಿ ಅದಾವೆ ನಂಚನೆ ದೀದ್ ಬಿಟ್ಬೇರಿ ಆದಿ ಪೂಜೆ ಆ್ಯಂಡ್ ವಾಶ್ ಆದೆ ದಾಯ್ಪಂಡೆ ಸ್ಪೆಷಲಿ ಸಲ್ವರ್ ಪಾಡೋನ್ ದೇವಸ್ಥಾನಕ್ಕೆ ಪೋಪಾತೆ ನಮ್ಮ ಏತು ಮಿಂಡಲ್ಲ ಎಂಕಲ್ನ ಕುಂಟೆ ಫ್ರೆಶ್ ಇಜ್ಜಿನ ದೇವಸ್ಥಾನಕ್ಕೆ ಪೂನಾಗೆ ಎಂಕ್ ಸರಿ ಆಪುಜಿ ಸಂಚಾದಿತ್ತೆ ಒಂದು ವಾಶಿಗೆ ಪಾಡೋಡು ದುಪ್ಪಟ್ಟ ಪ್ಯಾಂಟ್ ಪೂರ ವಾಶಿಗೆ ಪಾಡೋಡು ತಿರ್ತು ಬೋದಿತ್ತು ನೈಕಿದೆ ಇರ್ತೀನಿ. ಸೊ ಇತ್ತೆ ನಾನು ವನಸ್ ಮಾಡ್ಬೋಡು ಅವ್ಳು ವನಸ್ ಮಾಡ್ತಿಜ ಆಯ್ಪಂಡ ರಶ್ ಒಂಚೂರು ವೇಟ್ ಮಲ್ಪೋಡು ಹಾಕೊಂಡು ತನಿಷ್ ಕಿರಿಕಿರಿ ಮನ್ಸೆ ಇಲ್ಲ ಪೋಯಿ ಪನೊಂದಿತ್ತೆ. ಸೊ ಅನ್ಶಾದ್ ಸೀದಾ ಇಲ್ಲಾಗ ಬರ್ತಾ ಇತ್ತೆ ನಾನು ನೋಡು ಉನ್ಪ ಇದು ಒಂಜಿ ಫ್ರೆಶ್ ಆಯ್ನ ಡೇನು ಸ್ಟಾರ್ಟ್ ಮಂತದೆ. ಟುಡೇ ಇಸ್ ವೆನ್ಸ್ಡೇ ಮಾರ್ನಿಂಗ್. ಇನಿ ದಿನ ಸ್ಟಾರ್ಟ್ ಆನಾಗ ಹಿಂಗೆ ಮಸ್ತ್ ರಿಫ್ರೆಶಿಂಗ್ ಅದು ಫೀಲ್ ಆವೊಂದಿತ್ತಂಡು ದಾಯ್ಪಂಡ ಲಕ್ಕನಾಗನೆ ಒಂಚೂರು ಬರ್ಸ ಬತ್ತು ಉಂತುದಿತ್ತಂಡು ಬೊಕ್ಕ ಪಿರಾ ಬರ್ಸ ಸ್ಟಾರ್ಟ್ ಆಂಡು ಇಂಚ ಬರ್ಸ ಬಂದಾಗ ಎಂಕಂತೂ ಮಸ್ತ್ ಖುಷಿ ಆಪುಂಡು, ಮಸ್ತ್ ಇಷ್ಟ ಆಪುಂಡು. ಈ ಕಡೆ ಮಸ್ತ್ ಸಲ ಪಂತೆ ಆನು ಬೊಕ್ಕ ಶೆಕೆ ಉಂಡತ್ತೆ, ಶೆಕೆ ಸಹಿಸೋನ ಶಕ್ತಿನೇ ಇಜ್ಜೆಂಕು ಮಸ್ತ್ ಕಷ್ಟ ಆಪುಂಡು, ಮಸ್ತ್ ಗರ್ವ ಬರ್ಪುಂಡು, ಇರಿಟೇಟ್ ಆಪುಂಡು ಪೂರ ಆಪುಂಡು. ಬಟ್ ಚಳಿ ಏತ್ಲ ಸಹಿಸೋನಲ್ಲಿ ಇತ್ತು. ಚಳಿತ ಬಗೆದ ಆಯ್ ಪಾತ್ರ ಉಂದುಲ್ಲೆ ಪಂಡ ಕೋಡೆ ರಾತ್ರಿ ದಿಂಚಿ ಇನಿ ಕಾಣೆ ಮುಟ ಒಂಚೂರು ಕೂಲ್ ಆದಿತ್ತುಂಡು. ಕೋಡೆ ರಾತ್ರಿ ಒಂದು ಚಳಿ ಫೀಲ್ ಆವೊಂದಿತ್ತುಂಡು. ಚಳಿನ ಏತ್ಲ ಸಹಿಸೋನಲ್ಲಿ ದಾಯ್ಪಂಡ ಮಂದಿರ ಉಂಡು, ಸ್ವೆಟರ್ ಉಂಡು, ಶಾಲ್ ಉಂಡು, ಮಂದಿರ ಕೊಟ್ಟು ಪಾಡ್ದು ಆರಾಮಾದ ಜೆಟುನಲ್ಲಿ. ಸೊ ಚಳಿಕು ಬೇತೆ ಆಪ್ಷನ್ಸ್ ಉಂಡು. ಬಟ್ ಶೆಕೆಗೆ ದಾದ ಮಲ್ಪುನು ಶೆಕೆ ಆನಾಗ ಊರ್ ಬುಡ್ದು ಬಲ್ಪುಗ ಐಸುಡು, ಜೆಪ್ಪುಗ ಐಸುಡು, ಮುರ್ಕುಗ ಕೋಲ್ಡ್ ಪರ್ಕ ದಾದ ಫೀಲ್ ಆಪುಡು. ಬಟ್ ಚಳಿಕ್ ಒಂಜಿತರ ರಿಲ್ಯಾಕ್ಸಿಂಗ್ ಆದಿಪ್ಪುಡು. ಸೊ ದಿಸ್ ಇಸ್ ಮೈ ಸ್ಟೋರಿ. ನಿಕಲಿಗೆ ದಾದ ಇಷ್ಟ ಅನ್ಪಲ್ಲೆ. ಸೊ ಇನಿ ಕಾಂಡೆ ಬ್ರೇಕ್ಫಾಸ್ಟ್ ಇತ್ತೀನಿ. ನೀರು ದೋಸೆ ಪಿಕ್ಚರ್ ಹತ್ತು ನೀರು ದೋಸೆ ಬ್ರೇಕ್ಫಾಸ್ಟ್. ನೀರು ದೋಸೆ ಪಿಕ್ಚರ್ ಏನಪ್ಪ ನಮಿನಿ ಪೂರ ರೆಡಿ ಮಲ್ತು ದಾಂಡು ಲಂಚ್ ಬಾಕ್ಸ್ ರೆಡಿ ಮಲ್ತಿನ ತೂಯರು, ವಾಟರ್ ಬಾಟಲ್ ನೀರ್ ಜಿಂಜಾಯ್ನ ತೂಯರು, ಬ್ಯಾಗ್ ಒಂಜಿ ಪಾಡ್ನ ತೂಜರು, ಬ್ಯಾಗ್ ಪೂರ ಪಾರ್ದು ತನಿಷ್ನ ಸ್ಕೂಲ್ ಕಡಪುರ್ ದಾಂಡು ಐ ಬಾಯ್ ಪಂಡದು ಒಂಜಿ ಫ್ಲೈ ಕಿಸ್ ಪೂರ ಕೊರ್ದು ಶಾಲೆಗೆ ಪೋದಾಂಡು ಪೋಪು ನೇರ್ತು ಒಂಚೂರು ಪರ್ತು ದುಮ್ ಒಂಚೂರು ಐಗ್ ನೆರಿಯೆ ಬೊಕ್ಕ ಸ್ಕೂಲ್ ಪೋಯ್ ಬೊಕ್ಕ ಮಸ್ತ್ ಬೇಜಾರ ಒಂದಿತ್ತು. ನೆರ್ದು ಬುಡಿಯತ್ತ ಅಂದು ದಾದ ಮನ್ಪುನು ನೆರ್ನಾಗ ನೆರ್ದು ಬುಡೋಡು ನೆರಿ ಬೊಕ್ಕ ಮಸ್ತ್ ಹರ್ಟ್ ಆಪುಂಡು ದಾಲ ಮನ್ಪರೆ ಆಪುಜಿ ಒಂದು ಎಂಕಲ್ನ ಅಮ್ಮನ ಕಲ್ನ ಹಾರ್ಟ್ ವಿ ಸ್ಕೋಲ್ಡ್ ವಿ ಮೆಲ್ಟ್ ಒಂದು ಎಂಕಲ್ನ ಪ್ರೊಸೀಜರ್. ಸೊ ಇತ್ತೆ ಯಾನ ಶಾಲೆಗೆ ಪೋಯ್ಬೊಕ್ಕ ಫಸ್ಟ್ ಮಲ್ಪುನ ಬೇಲೆ ಚಾ ಮಲ್ಪುನ ಬೇಲೆ ಅವೆನ್ ಯಾನ್ ಮಲ್ತೊಂದುಲ್ಲೆ ಆ್ಯಂಡ್ ಬೊಕ್ಕ ಇಮಿಡಿಯೇಟ್ಲಿ ಮಧ್ಯಾಹ್ನದ ಲಂಚ್ ಪ್ರಿಪೇರ್ ಮಂತು ಗುಡಿಯಾನು ದಾಯಪಂಡ ಇನ್ನು ಇಂಚನ ಬರ್ಸ ಬರೊಂದಿತ್ತಂದ್ರೆ ಜಾಲಿಗ್ ನೀರ್ ಪಾಡಿನ ಟೈಮ್ ಸೇವ್ ಆಂಡು ಎನಿವೇಸ್ ಬೊಕ್ಕದಾದ ಮಲ್ಪುನ್ ಪೊಕ್ಕಡೆ ಕುಲ್ಲು ನೆಡ್ದು ರಪ ಲಂಚ್ ಪ್ರಿಪೇರ್ ಒಂಜಿ ಮಂತು ಬಿಡ್ತದು ಕೆಲಸ ಮುಗಿತು ಬಿಡ್ಕಾನ್ ಫೀಲ್ ಆಂಡು ಒಂದಿತ್ತೆ ಆ್ಯಂಡ್ ದಾಯಿ ಈರುಳ್ಳಿ ಮೂರೊಂದುಲ್ಲೆ ಪಂಡ ಬಟಾಣಿ ನೀರಿಗೆ ಪಾಡ್ದಿತ್ತೇರು. ಸೊ ಅಂಚಾದು ಬಟಾಣಿಲ ಬಟಾಟೆಲ್ಲ ಪಾಡ್ದು ಒಂಜಿ ಗ್ರೇವಿಯ ಕರಿಯ ದಾದ ಪುದರ್ದಿ ಓಡಂದು ಗೊತ್ತುಜಿ ಒಟ್ಟು ಒಂಜಿ ಮಲ್ತೆ ಬಟ್ ಬಟಾಟೆ ಒಂಚೂರು ಜಾಸ್ತಿ ಬೇಂಡ್. ಓಕೆ that's all. This was my story. ನಾಗರ ಪಂಚಮಿದ ಕತೆ ಬುಕ್ಕ ಇನ್ನಿತ ಕತೆ ಒಂಚೂರು ಪಂಡೆ. ಹೋಪ್ ಯು ಲೈಕ್ ಇಟ್. ಈ ವಿಡಿಯೋ ಇಷ್ಟನ ಬೇಗ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ. ಪಿರ ತಿಕ್ಕುವೆ ಆಯ್ನಾತ್ ಬೇಗ ಯಾನು ಒಂಜಿ ಬ್ಯೂಟಿಫುಲ್ ಆಯ್ನ ವಿಡಿಯೋ ದೊಟ್ಟುಗು ಕಾತೊಂದು ಪ್ಲೇ ಎಂಗೋಸ್ಕರ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್. ಬಾಯ್.